ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. So ಈ ಕಾರ್ಯಕ್ರಮ ನಿಖಿಲನ್ ಮಾದಿರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡದಿಲ್ಲ ಯಾನ್ ನಿಖಿಲ್ನ ವಿಜೆ ವಿನೀತ್. So ನಮ್ಮೊಟ್ಟಿಗೆ ಸ್ಪೆಷಲ್ ಪಾರ್ಟ್ನರ್ಸ್ ಆದುಲ್ಲೇರ್ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, we have the entertainment partner Suchitra and Prabhat Theatre, and also we have UM Renegade and also green energy partner Kumble Solar. So ಐತ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರ್ಸ್ ಉಲ್ಲೇರು ರಾಯಲ್ ಹೆವೆನ್ ರೋಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್, ಗೋ ಹೀಲ್ ಆಯಿಂಟ್ಮೆಂಟ್, ಲ್ಯಾನರ್ಜಿ ಮೊಬೈಲ್ ಗ್ಯಾಲರಿ, ಆಪಲ್ ಎಸೆಸರೀಸ್, ಫ್ಲಾಂಟ್ ಕಾಸ್ಮೆಟಿಕ್ ಕ್ಲಿನಿಕ್, ಕಾರ್ ಡೆಕಾರ್, ಮೋತಿಮಾಲ್ ಹೋಟೆಲ್, ರೆನಾಲ್ಟ್, ಬಿಯೋಮಾನ್ ಹೇರ್ ರಿಪ್ಲೇಸ್ಮೆಂಟ್, Digital Planet, Red FM 93.5, SDM College Ujire and Sharada Ayurveda Hospital. So mokle maateregla thanks banandu nama ಕಾರ್ಯಕ್ರಮ ದುಮ್ಮುಕೊನೋಂದಲ್ಲ ನಿಕುಲ್ಲ ತೆಲಿಪೋಡು ಅಂಚನೆ ಬಂಜಿ ನಿಲ್ಕೆ ತೆಲಿಪೋಡು ಪನ್ಮನಾನೆ ಆಶೆ ಎಂಗಲ್ನ. ಸೊ ಬಹುಶಃ ಮನುಷ್ಯಗ ರಡ್ಡು ಬಾರಿ ಮುಖ್ಯಗೆ ದಾದಾನ್ ಬನ್ನಗ ಒಂಜಿ ಬಂಜಿ ನಿಲ್ಕೆ ಒಣಸ್ ಬೊಕ ಬಂಜಿ ನಿಲ್ಕೆ ತೆಲಿಕೆ ಒಣಸ್ ತುಲೆ ಯಾನ್ ಪನ್ಪಿನಿ ಮಾತೆರೆಗ್ಲ ಒಂಜಿ ಒಣಸ್ ಕೊರ್ಲೆ ಅಕುಲ್ ದಾದಾನ್ ಪೇರು ಪನ್ನಗ ಒಂಜಿ ಹಂತ ಮುಟ ತಿನ್ಪೇರು ಐಡ್ ಬೊಕ ಯಾವ ಮಾರ ಫುಲ್ ಆಂಡ್ ನೋ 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 ಬೊರ್ಚಿ ಪನ್ಪೇರು ಅಕುಲ್ ಅಪಗಾಕಲೆ ಮನಸ್ಸಿಗೆ ಸಂತೋಷ ಆಗ್ಬಿಡ ಆ ಹಾ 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 ಅಂತ. ಓಕೆ, ನೆಕ್ಸ್ಟ್ ಟೈಮ್ ನಿಕುಲು ತೆಲಿಪಲೆ ಓಕೆ ಕಾಮಿಡಿ ಮಲ್ಪ್ಲೆ ಓಕೆ ಯು ಮೇಕ್ ಸಮ್ ಒನ್ ಲಾಫ್ ಅಕುಲ ಬಂದ್ಬೇರು ಏ ಸಾಕು ಮಾರೆ ಕಾಮಿಡಿ ಸಾಕು ಮಾರೆ ಫುಲ್ ಆಯ್ತು ನನಗೆ ಹೊಟ್ಟೆ ಫುಲ್ ಆಯ್ತು ಅಂತ ಹೇಳ್ತಾರೆ. ಸೊ ಅದಕ್ಕೋಸ್ಕರ ಕಾಮಿಡಿ ಪ್ಲಸ್ ಊಟಕ್ಕೆ ಭಾರಿ ಒಂದು ಪ್ರಾಶಸ್ತ್ಯ ಇದೆ ಅಂತ ಹೇಳ್ತಾರೆ. ಕರೆಕ್ಟಾ? ಥ್ಯಾಂಕ್ ಯು ಸೋ ಮಚ್. ಓಕೆ, ಸೊ ಇತ್ತ ವೇದಿಕೆದ ಮಿತ್ ರಡ್ಡು ಸೂಪರ್ ಆಯ್ನಂಚಿನ ರಡ್ಡು ಟೀಮ್ ಪರ್ಫಾರ್ಮ್ ಮಲ್ಪೆರ ಉಲ್ಲೇರು. ಸೊ ಫ್ಲಾಂಟ್ ತೃಪ್ತಿ ವರ್ಸಸ್ ವಿನು ತೆಲಿಕೆದ ತೆನಾಲಿ. ಸೊ ಇತ್ತ ವೇದಿಕೆದ ಮಿತ್ತು ಬಾರಿ ಅದ್ಭುತವಾಯ್ನಂಚಿನ ಟೀಮ್ ನಿಕ್ಲೆದೂರು ಬರೋಂದುಲ್ಲೇರು ನಿಕ್ಲೇನ್ ಬಂಜಿ ನಿಲ್ಕೆ ತೆಲಿಪಾಯರೆ ಬರೋಂದುಲ್ಲೇರು. ಸೊ ಜೋರಾಯ್ನ ಚಪ್ಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ ವಿನು ತೆಲಿಕೆದ ತೆನಾಲಿ ಆನ್ ಸ್ಟೇಜ್. Vinu Restaurant. There is no sincere love than the love of food. Come in and taste the difference. Vinu Restaurant, Padavinangadi, Airport Road, Konchadi, Mangaluru. 575008. Mobile 8277351408. For home delivery, please call 0824 2221408. ಏರ್ ಮಾರ ಗೋಳಿ ಬಜೆ ಕೈಪಾರ ಹುಟ್ಟಿದ್ದೀರಿ ಕರ್ಮ ಮಾಡುವಲ್ಲ. ಹಲೋ ಹಲೋ ಗೋಲ್ಮಾಲ್ के एड्रेस बात कर रहा हूँ. हेलो हेलो उन्हीं जगह में रिसीवर दे तो फोन रिंग आपको. हेलो वो दे रहे साउंड बात कर रहे हैं. हेलो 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 ಏನ್ ಬಾತೇರ್ ಏನ್ ಏನ್ ಬಂಡ ಏನ್ ನಾಯಿ ಬಾತೇರ್ನ ಓ ದೇವರೇ ಕಾಲ ಕಲ್ಜಿಗ ನಾಯಿಲ ಫೋನ್ ಮಾಲ್ಬಾರ ಶುರು ಮಾಡಿದ್ರು. ಏನ್ ಬಾತೇರ್ ನಾಯಿ ಅಂದು ವಾನಾ ಇಂದು ನಾರಾಯದ ಈಸರೆ ನಾಯಿ ಬಾತೇರ್ನ ಓ ಇಯ್ಯಂಬೆ ನಾರಾಯದ ಈಶ್ವರೇ ನಾಯಿ ಫನು ನಾಯಿ ದಾದಾ ಫನು ನಾಯಿ ಮಾಮ ಹಾ ಒಂದು ಬಡದಿಗೆ ಡೋರ್ ಡೆಲಿವರಿ ಅಂಡ್ ನಿನ್ನ ಬುಡದಿ ನೆಂಗಿನ ಅಮೆಝಾನ್ ಡೋರ್ ಡೆಲಿವರಿ ಅವರೇ ಅಂಚತ್ಯ ಮಾಮ ಪಕ್ಕದಾಯ್ತಾ ಬುಡದಿಗೆ ಇನ್ನಿದೆಯಲ್ಲ ಒಂದು ಈ ನಾಯ ತಾಲ್ಕಿನ್ಯದಿ ಓಡಿಯ ಅಂಚತ್ಯ ಮಾಮ ಬುಡದಿ ಬೆದ್ದೇಳು ಪೆದ್ಯೋಳ ಅಂದಂದ ಹಾ ಗಂಡು ಗಂಡತ್ತು ಮುಂಡು ಮಾರಿ ಅಂಚತ್ಯ ಮಾಮ ಪಕ್ಕದಾಯ್ತಾ ಬುಡದಿ ಬೆದ್ದೇಳು ಆಣಬಾಳೆ ಅಂದ್ ಆಣವಾಲೆಂದ ಕುದರ್ದಾಯ್ತ ದೀಪನು ಇಂದು ಬಾಲೆನ್ ಚೊಲ್ಲಿ ಬಾಳೆ ತೋರಳ್ಳಿ ತೋರೆತ್ತಡ ಉಲ್ಲಾಸ್ತಿಲ್ಲ ಕ್ರಮೇಣ ಸಪುರಾಯಡ ಗ್ಲೂಕೋಸ್ ಇಲ್ಲ ನರಮಾಣಿ ಸಪುರಾಯಗುಳೆ ಸುರುಕು ದೀಪು ನಾವೇನತ್ತೆ ಅಂಚತ್ಯ ಮಾಮ ಬಕ ಶುರುಕ್ಕೆ ಅಂದಾಯ್ತ ದಿಯೋಡು ಸುರುಕಿತ್ತೆ ಈ ಫೋನ್ ಇಲ್ಲ ಆಯ್ಕೆ ಯಾಣೆ ಬತ್ತ ತಡೆಗೆ ದೀಪೆತ್ತೆ ಮಾರಿ ಒಳಂಡ ಅಂಜನಿ ಚರೆ ಬಟ್ಟರು ಫೋನ್ ಮಾತ್ರ ನಿನ್ನದೇ ಸಾಲ ವಾರ್ಷಿಕೋತ್ಸವ ಸ್ವಾಗತ ನೃತ್ಯನ ಮಾರಿ ಯಾನ್ ಪೂಜೆ ಮಲ್ತು ಬರ್ತೀನಿ ಆರತ್ಯ ತೊಲ್ಲಿ ಸ್ವಾಮಿ ದೇವರೇ ದೇವರನ ಪ್ರಸಾದ ದಕ್ಕರವಲ್ಲಿ ಅಂದ್ರೆ ಪ್ರಸಾದ ಇತ್ತು ಕೊಡಕೇನೆ ಒಂದು ದೇವರ ಪ್ರಸಾದ ಹತ್ತಿ ಒಂದು ಉಪ್ಪಡದ ಗಸಿ ಆಯ್ತು ಓದ್ನಾಲೆ ಉಪ್ಪರ್ದ ಗಸಿನ ಐತೊಟ್ಟಿಯರ ಮಾತಾಡ್ಪೇರೆ ಇದಕ್ಕೆ ಟೇಸ್ಟ್ ವರೆಗನೆ ಒಂಜಿ ಕಾಂಬಿನೇಷನ್ ಇದ್ದೆ ಒಯ್ತೊಟ್ಟು ಏನು ಮಾತಾಡೋದು ನಮ್ಮ ಇನ್ನು ಪಿಕ್ಚರ್ ಪೋಯ ಪಿಕ್ಚರ್ದ ಸಾಹಸ ಬರ್ಚಿ
ಒಯ್ಯಿ ಆಹಾ ಇರಗೆ ಎನ್ನ ಮಿತ್ತು ಮೋಕೆನ ಇಜ್ಜಿ ಎಂಜಾನು ಆನಿದ ಕಾಲಡು ಶಾಜಾನ್ ಮಮತಾಜ್ನ ಕತೆ ಗೊತ್ತು ಇರಿಗೆ ಎಂಜ ಆನಿದ ಕಾಲಡು ಶಾಜಾನ್ ದಾದ ಕಟ್ಟಿದೆ ಆನಿದ ಕಾಲಡತ ಆ. ಆನಿದ ಕಾಲಡ ನಂಡಿ ಗಂಟೆ ಚೌಕ ಕಟ್ಟದೆ ಅಪ್ಪ ಜಾಕಿ ಮಾತ ಇತಿ ಜಾತ ಅಂಚತ್ತಿ ಬಕ. ಬುಡಿದಿಗೆ ದಾದ ಕಟ್ಟಿದೆ ಗೊತ್ತುಂಡ ಬುಡೇದಿಗೆ ತಾಳಿ ಕಟ್ಟದೆ ಅತ್ತಿ ಬಕ. ಬುಡಿದಿನ ಮೋಕೆಗೋಸ್ಕರ ಆ. ತಾಜ್ ಮಹಲ್ ಕಟ್ಟಿದೆ ಹಾ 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 ಈ ರೆಂಕ್ ದಾದ ಕಟ್ಟುವರಿ ಕೆಂಪು ಕಳ್ಳು ಗೋರಿ ಕಟ್ಟುವೆ ಮೂಲು ಚಡ್ಡಿದ ಲಾಡಿ ಕಟ್ಟುನೆ ಬಂಗ ಮಾರಿದಿ ನಿನಗೆ ತಾಜ್ ಮಹಲ್ ಕಟ್ಟೋಡ ಮಾರಿ ಅದೇ ಒಲೆ ಬದಿ ಆವಿ ಏ ಈಗಲ್ಲ ಓ ಗೋಲಿ ಬೆದೆ ಬೇಕಾ ಬೇಡ ಒಳಗೆ ಉಂಟು ಮತ್ತೆ ಡೈಲಾಗ್ ಬಾತು ಏನೇನ್ ಮಂಗಲ್ ಮೇರಿನಿ ಹೋಯ ಡೀಸೆಲ್ ರೇಟ್ ಕಮ್ಮಿ ನಿಗಲ್ ರೇಟ್ ಕಮ್ಮಿ ಫಿಕ್ಸ್ ನಿಗಲ್ನ ಮಾರ್ಲು ಕೊರವೆ ಇರುವ ಹೆಂಗೆ ಗಲಾಟೆ ಎಂಜಿನೆ ಆಯ್ ರಿಕ್ಷಾ ಸಂತಿಯ ನನಗೆ ಯಾನು ಟೌನ್ ಆಡದು ಪಂಪ್ ಮುಟ್ಟ ಬಿಡ್ರೆ ಏತಾಪು ಬಾರಿಗೆ ಕೇಂಡೆ ಹಾ. ಆಯ್ ಎತ್ತಿ ಬಾಯಿಗೆ 50 ರೂಪಾಯಿಗೆ ಹೋದೇರೆ ಯಾನ್ ಕೇಂಡೆ ಮುಪ್ಪಡ್ ಬಿಡೋಲಿ ಅಂದ್ ಹಾ. ಆಯ್ ಕಾಯ್ ಬಂದ್ಬಿಡು ಮುಪ್ಪಡ್ ಏರ್ ಬಿಡ್ಪೇರಿ ಪಕ್ಕ ಮುಪ್ಪೊಡಿ ಏರ್ ಬಿಡ್ಪೇರಿಯ ಯಾನ್ ಬಿಡ್ಪೆ ಪಿರಾಡ್ಕೊಲ್ಲ ಏರ್ ಬಿಟ್ಟದ ಹೆಂಗ ಮುಪ್ಪಡು ಬೇಡ ನಾನು ನಾನೇ ಬತ್ತಿಂದಾನೆ ಅಮ್ಮೇರ್ ನಂಜಿ ಉಲಾಯಲೆ ಪರ ನಂಜಿ ಯಾನ್ ನೀರ್ನಡೆ ಬತ್ತಿ ನಿಕ್ಕ ಮಂಡ್ಯ ಸುದ್ದೊಂಡಮ್ಮೆ ಇನ್ನು ಅಮ್ಮೇರೇನು ಉಲೆಲೆತ್ತನ ಯಾನ್ಲೆತ್ತನ ಬರ್ಪೇರ ಯಾಂದನ ಮಗೇನಾರ್ನ ದಾ ಕುಟುಂಬ ಒಂಜಿ ಗಲಾಟೆ ಆಪುನ ಮಾತ ಸಹಜ ಒಂತೆ ಮಾನಾಲೆ ಮೋಕೆಡ್ಲೆಪ್ಲೆ ಬತ್ತಿ ಜಿಡ ಬೊಕ್ಕಲ ಚದಿ ಗಟ್ಟಂಡ ಎತ್ತಿನ ಭಜ ಮಂದಿರ ಜಾಲು ಜಕ್ಲೆ ಜೊಪ್ಪಡ್ ಮಾರಿ ಇಂದ ಓ ಮಾರಿ ಹಾ. ಜಾಲಡ್ದ ಅಮ್ಮೇರ್ ಉಲಾಯಲೆ ಪರ ಹತ್ತು ಬೊಕ್ಕ ಅಮ್ಮೇರ್ ತೀರ್ದೇರ ಅಂಚ 14 ಉಲಾಯಲೆ ಪರ ತೀರ್ದೇರ ಅಂದ್ ಕಂಗ್ರಾಚುಲೇಷನ್ ಅಮ್ಮೇರ್ ತೀರ್ದಿನಿ ಪುಟ್ತು ನತ್ತು ಕ್ಯಾಟ್ರಿಂಗ್ ಆರ್ಡರ್ ಕೊರ ಬತ್ತೀನಿ ಅಕುಲು ಕುಲು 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 ಕುಲ್ಲುನೆ ಜಾಗ್ರತೆ ಮುಜಿಗೆಸ್ತಯ ಮುಮ್ಮುಸ್ ದರ್ತಬಡಿ ನಿನ್ನ ಅತ್ತ ಈಗುಲು ಈಗುಲು ಒಡೆ ಕುಲು ನಮ್ಮಡಿ ಮುಜಿಗೆಸ್ತೆ ದರ್ಪಡೆತ್ತೆ ಆಯ್ತು ಬತ್ನೆ ಆಂಡ್ ಈ ಕುಲ್ಲು ಕುಲ್ಲುನೆ ಜಾಗ್ರತೆ ನಾಯಿ ಇನ್ನ ತಾತ ಕರ್ಮಯ ಅಪರೂಪ ಒಂಜಿ ಗಿರಾಕಿ ವಾರ್ಪುನ್ ಗಿರಾಕಿ ನೇರೊಂದುಲ್ಲತ್ತದೆ ಓ ಯಾನ್ ಗಿರಾಕಿ ನೀರಿನೆತ್ತಿ ಬಗೆರೆಗೆ ಯಾನೇನ ಬೇಲದಾಯಿಗೆ ನೀರಿನಿ ಏನೇನು ಬೇಲದಾಯಿಗೆ ನಾ ಬೆಳೆದೇನಾ ಫೋನ್ಡು ಫೋನುಂಡು ಫೋನ್ ಮೂಲುಂಡು ಒಂದು ಬ್ಲೂಟೂತ್ ಓ ಬ್ಲೂಟೂತ್ ರ ಮಾರ ಯಾನ್ ಎಂತೆಂದು ಬೋಡಿದು ಹೋಯ್ನಿ ಈ ಕುಲ್ಯ ಕುಲ್ಯ ಕುಲ್ಲುನೆ ಜಾಗ್ರತೆ ಹಾ ಅದತ್ತಿ ಆಯ್ ಹಾ ಉಮ್ಮೈ ಕುಲ್ಲಾಡಿ ಮಾರ್ಲು ವಾತ ಅವು ಏರವು ಅವನ್ ಏರಿ ಅವೇನ ಬಿಡಿಯದಿ ಸಾವು ಬಾರಿ ಬೊರ್ಲುಲ್ಲೋಲಿಯ ಬಾರಿ ಸೋಕದಂಜಿ ಫಿಗಾರಿ ಆ ಲೈಟ್ ಎಂಜಿನ ನೆಟ್ಟು ಕುಂಟಿಯ ವೈಟ್ ಹೈಟ್ ಹತ್ತು ಬಕ ಹೈಟ್ ಎಂಜಿನ ಎತ್ತರ ಪೂರ ಬಾರಿ ಸೋಕೊಂಡು ಐಟಿಗೆ ಎಡ್ಡೆ ಫಿಗರ್ ಸಾರಿಗೆ ಉಪ್ಪು ತುಲೆ ಯಾಪಲ ಸಾರು ಉಪ್ಪು ತೋಡ ಗೋಲ್ಮಾಲ್ ಕೆಟ್ರಸ್ ಮೋಲೆ ಶುರು ಮಾಡ್ದಿ ಅನ್ನ ಮೇರ್ನ ಮೊಲೆಡ್ದು ಆತಿ ನಾವು ಹಾ ಹಾ ಅಂಚ ಸಾರು ಮತ್ತೆ ಯಾನ್ ಉಪ್ಪು ತೋರ ಮಾತ ಯಾನೆ ಸಾರು ಉಪ್ಪು ತುಲೆ ಹಾ. ಯಾವ ಯಾ ಅಜ್ಜಿ ಅಜ್ಜಿ ಪಾಡು ಅಂತ ಪಾಡು ಯಾವ್ಜಾ ಆಹಾ, ಪಾಡು, ಪಾಡು. ಯಾಪಲ ಉಪ್ಪು ಕರೆಕ್ಟ್ ಓಡು ಉಪ್ಪು ಕರೆಕ್ಟ್ ಇತ್ತನ ಮಾತ್ರ ಇದು ಟೇಸ್ಟ್ ಬೈಲ ಹೆಚ್ಚಿಡ ಟೇಸ್ಟ್ ಹೆಚ್ಚು ಕೂಡ ತುಲೆ ಯಾವ ಯಾವ್ಜಾ ಕೊಂತೆ ಪಾಡು ಕೊಂತೆ ಪಾಡು ಮಾಡ್ಲೆ ಯಾಪಲ ಉಪ್ಪುಡು ಮಾತ ಡೊಂಗೆ ಯಾರಲ್ಲಿ ಉಪ್ಪು ಕಮ್ಮಿ ಗಿರಕ್ಕೆ ಆಳಾರಲ್ಲಿ ಕೂಡ ತುಲೆ ಅದಕ್ಕ ಯಾವ ಕರ್ಮನೇ ನೀನ ಯಾವ್ಜಾ ಯಾವ್ದೇ ಪಾಡಿ ಮಾಡ್ಲಿ. ಮಾಡ್ಲಿ. ಅವ್ರ ರುಚಿಗೆ ತಕ್ಕ ಉಪ್ಪು ಬಣ್ಣ ಮಾತ್ರ ಟೇಸ್ಟ್ ಬರ್ತದೆ ಉತ್ತಪ್ಪ, ಉಪ್ಪು ಕರೆಕ್ಟ್ ಓಡ್ಯಪ್ಪ ಇತ್ತೆ ಕರೆಕ್ಟ್ ಅವ್ ಇದೇ ಟೇಸ್ಟ್ ಇತ್ತೆ ತುಲೆ ದಾದಿ ಕಡಲ ನೀರಾಂಡಲ ಅವಲ್ಲಿ ಮೂಲ ಸಾರತ್ತು ಮಾರೆ ದಾದಾಂಡು ಆ ತುಪ್ಪೆಂಗ ಅಮಸೆ ಮೀಲೆ ಕಾಂಡು ಸೈತು ಹೊತ್ನಲ್ಲಿ ನೆಕ್ಕೇರಿ ಉಪ್ಪಾಡ್ರೆ ನೀ ಯಾನ್ ಹೈಕ್ ಮಾಡಿದಿನ ಯಾನ್ ಹೈಕ್ ಮಾಡಿ ಎಕಡ್ದೆ ಇಟ್ಟು ಎಕ್ಕಡ್ದ ಹೈಕ್ ಮಾಡ್ತಿ ಎಂಚಿ ಕರ್ಮ ಈ ಲಗಡಿ ಜಪ್ಪ ಕ್ಯಾಂಟ್ರಿಗೆ ಈರ ಬನ್ನೆತ ಪಾಡ್ಲೆ ಪಾಡ್ಲೆ ಅಂತ ಯಾ ಪಂಡಿಲ ಕಮಲ್ ಪಡ ಅಧಿಕ ವಸಂತ ಜಾಗ್ರತೆ ಹೋಗ್ಲೇ ಬಾ ಇದೆ ಇಂದೆ ಮುಂದೆ ದಾದ ಅಲ್ಪೋಡು ಮುಂದೆ ದಾದ ಅಲ್ಪೋಡು ಎನ್ನ ಮಂಡೆ ಮೈ ಒಂಜಿ ಮೀರಿ ಬದೆ ಒಲೆ ಬದೆ ಮಾರಿ ಕೂಡ ಬಾಡ ಬರೆ ಬರೆ ಒಲೆ ಎಂಜಿನ ಬಿಡೋದಿ ಮಾರ ಇರ್ನ ಅಣ್ಣ ಆಮೇಲೆ ಬೊಜ್ಜದ ಹಾ ಸಿಡಿ ಮಾಲ್ದಾರ ಪೊತ್ತವನ ಮಾತ ಸೀಡೆ ಎತ್ತಪ್ಪ ಕಾಗದ ಸಿಡಿದೆಲ್ಲ ಹಾಕೊಂಡು ಆಹಾ ಅವು ಗ್ರ್ಯಾಂಡಿ ಪಡದ್ ಮಲ್ದನೆ ಪಂಡ ಅಮ್ಮೇರ್ ಸುರು ತೀರ್ನಿ ಅತ್ತೆ ಎಂಚ ಅಮ್ಮೇರ್ ಸುರು ತೀರ್ನಿ ಮಾತೇರ್ನ ರಡ್ರಡ್ ಸಲ ತೀರ್ದೇರಂತೆ ಅಂಚತ್ತು ಕಾಗದ ಪುರ ಅಂತ ಗ್ರ್ಯಾಂಡಿ ಪಡಂದು 20 ರೂಪಾಯಿದ ಮುಂದೆ ಎಂಜಿನ ಫ್ಲವರ್ ಫಾದರ್ ಅವು ಪಂಡ ಅಮ್ಮೇರ ಪುದಾರ ಪೂ ಅಪ್ಪೆಂದೆ ಅಂಚ ಇಂಗ್ಲಿಷ್ ಇಡ್ ಬರೆದಿನಿ ಫ್ಲವರ್ ಫಾದರ್ ಪೂ ಅಪ್ಪ ಗ್ರ್ಯಾಂಡ್ ಗ್ರ್ಯಾಂಡ್ ನಾನೇ ಮರ್ದು ಬಂದಾನೆ ಒಂದು ಅಮ್ಮೇರ್ ನಿನ್ನನೆ ಅತ್ತ ಒಕ್ಕ ಏನೇನು ಅಮ್ಮೇರೆ ಬೊಜ್ಜ ಮಾಡ್ಬಾರ ಹೆಂಗ್ ನಾನು ಮರಳು ಬರ್ತದ ಮಾರ್ರೆ ಎಂದಾನೆ ತುಲೆ ಸಸಿ ಅಣ್ಣ ವರ್ಲ್ಡ್ ಡೈನೋಸಾರ್ ಬುಟಿ ಪಕ್ಕ ನೆಕ್ಸ್ಟ್ ಬುಟಿನ ಜೀವಿಂದಿ ಹೆಚ್ಚಿನ ಮೋನ ಅಯ್ಯೋ ಮೋನೆ ದಡ್ಡರ್ ತೆಪ್ಲಿ ದಯಗಿ ಹೆಂಗೆ ಅಮ್ಮೇರೆ ಅಂತ ಇಲ್ಲ ಕಾಬಿಡು ಲಗಿಯ ಮರ್ರೆ ದಾದೆ ಕೋಮಟಿಗೆ ದಾದ ಹಾ ದಾದಿ ದಾದಿ ಗುಮ್ಮೆ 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 ತವೇನ ಅಮ್ಮೆ ಬೆಚ್ಚಿನ 20 ರೂಪಾಯಿದ ಕಾಗದ ಅಮ್ಮೇರ ಹಾ ಶೇ ಈ ಜನ ತೂನಗ ಸೇಮ್ ಎರೇನ ತೂಯಿಲೆ ಕಾಪ್
ಸೇಮ್ ಎರೇನ ತುಯಿಲೆ ಕಾಪು ಎರೇನ? ಏನ್ ತಿಲ್ಲ ಕಾಪು ಮೇರ್ ನಮ್ಮೇರೇನು ಎತ್ತಿನ ಮರ್ಲು ಕಾಟೊಂದು ಅಮ್ಮೇರ್ ಅದು ಬಿಮ್ಮ ಒಂಜೇಲೆ ಕೊಂಡು ಏನ್ ನಮ್ಮೇರೆ ಎಷ್ಟು ಅನಿಸ್ತಾರ ಮರ್ಲು ಕಾಟೊಂದು ಅಂಬಡೆ ಬಿಂಬ ಮಾತ್ರ ಸೇಮ್ ದಾನಿ ಬತ್ತಿನ ವಿಷಯ ಇತ್ತ ಐಟಮ್ ದಾದ ಅನ್ಕೋ ಬುಜ್ಜೋಗು ಐಟಮ್ ದಾದ ಅನ್ಕೋ ಐಟಮು ಡ್ಯಾನ್ಸ್ ಮಲ್ಪುಗ ಎಂಚಿನದೇ ಪಿಕ್ಚರ್ ಅದೇ ಐಟಮ್ ಡ್ಯಾನ್ಸ್ ಮಲ್ಪಾರೆ ಮರ್ಲು ಅಂಚತ್ತು ಬಗೆ ಬಗೆ ಉಲಾಯ್ಲೆ ಪಾರೆ ಒಂದಿತ್ತ 5 ಗಂಟೆದಲ್ಲೇ ಮಾತ್ರ ಅಮ್ಮೇರೆ ಉಲಾಯ್ಲೆತ್ತ ಅವಡು ಎಂಚಿನ ಮಾರೆ ಮಾತಾಗಡೆ ಇಟ್ಲ 10-15 ಗಂಟೆ ಬೊಕ್ಕ ಉಲಾಯಲೆಪ್ಪು ನಿಕಡೆ ಎಂಜಿನ 5 ಗಂಟೆ ಉಲಾಯಲೆಪ್ಪು ಆಯ್ಕೆ ಕಾರಣ ಉಂಡು ಬೇರೆ ಕಾರಣ? ಅಮ್ಮೇರೆಗೆ 6 ಗಂಟೆ ಬೊಕ್ಕ ಕಣ್ಣು ತೋಜೊಂದಿಸ್ತಿಜಿ ಹಾ. ಓಲ ಉಲಾಯ್ ಬರ ಬಂಗಂಡರೆ ತೋಜಿಡ ಎಂಚಿನ ಮರ್ಲು ಬತ್ತೀರಿ ನೀವು ಹಾ. ಮಾವು ದಾಲೆಜ್ಜವು ಹಾ. ನಮ್ಮ ಹೆಣ್ಮ ಗಂಟೆ ಬೊಕ್ಕನೆ ಲೆಪ್ಪುಗ ಹಾ. ಅಂಚ ಓಲ ಉಲಾಯ ಬತ್ತಿಜೇರಡ ಆರ್ನ ಕೈಟ್ ಬತ್ತದು ಉಲಾಯಲೆ ತಂದರ್ಕ ಕೈಟಿಲೆ ಉಲೇ ಬರ್ರೆ ಆರೆಂಜಿನ ಮದ್ಮಯನ ಕುಲ್ಲೇತೆ ಕುಲ್ಲೆ ಕುಲೆ ಕೈಗೆ ತಿಕ್ಕುಂಡ ಕುಲೆ ಕೈಕ್ ದಿಕ್ಕು ಜಾತ ನಾನು ಒಂಜಿ ಐಟಮ್ ಮಾತ್ರ ಗ್ರ್ಯಾಂಡ್ ಆಡು ಏರ್ಲ ಈತನ ಮಲ್ಪಂದಿನ ಆಡು ಸ್ಪೆಷಲ್ ಐಟಮ್ ಆಡು ಈತನ ಮಲ್ಪಂದಿನ ಆವಡ? ಈತನ ಏನ ಮಲ್ಪರವಲ್ಲ ಅಪಗಣ ಸರಿಗೇನ್ ತಿಮಾರದ ಚಟ್ನಿ ಮಲ್ಪುಗ ತಿಮ್ಮರೆ ಚಟ್ನಿ ಕುಡುತ ಚಟ್ನಿ ಕುಡುತ ಚಟ್ನಿ ಕುಡುತ ಸಾರು ಕುಡುತ ಸಾರು ಉಪ್ಪಾಡು ಉಪ್ಪಡು ಪಚ್ಚೀರು ಪಚ್ಚಿರು ಕಣಿಲೆ ಸುನೀಲೆ ಎಂಕೆ ಸುನೀಲೆ ಮರ್ಲು ಬತ್ತದ ಸ್ವಾಯದ ಅಂತಿಲ್ಲ ಕಣ್ಣಿಲೆ ಪತ್ರಾಡ ಈತ ಮಲ್ಪುಗ ಸೂಪರ್ ಐಟಮ್ ಸೂಪರ್ ಎಡೆಜ? ಆದಾಯ ಬೊಕ್ಕ ಒಂಜಿ ಕೆಸರಡು ಗೊಬ್ಬುಲ ದೀಕ ಹೌದೇಗೋ ಬೊಕೆಂಚಿ ಸಾವಿ ಎನ್ನ ಅಮ್ಮೇರಿಗೆ ನಾನು ಇಲ್ಲಡ ಬೊಜ್ಜ ಮಲ್ಪನು ಆಟಿಡ ಒಂಜಿ ದಿನ ಹತ್ತು ಕಣಿಲೆ ಚಣಿಲೆ ಬಣೊಂದು ಬೇತೆ ಬರೆಯರ ಆನತ? ಇತ್ತ ಪೂರ ಬರೆಯಲ್ಲ ಆರ್ಡರ್ ಕೊರ್ಪೆ ಐಟಮ್ ಇಯೇ ಬನ್ ಸರಿ ಕೋರಿಡ್ ದಾದ ಬರ್ಪುಡು ಕೋರಿಡು ಸುಯಿ ಬರ್ಪು ಎಂಚಿನ ನಿನ್ನ ಕರ್ಮ ಸೂಯಿನ ತಿಗಲೆಡ್ ಬರ್ಪು ಮಾರಿ ಚಿಕನ್ ಐಟಮ್ ಚಿಕನ್ ಐಟಮ್ ದಾದ ಅರ್ಪಣಿಗೆ ಏನು ಚಿಕನ್ ಚಿಕನ್ ಸುಕ್ಕ ಸುಕ್ಕ ಚಿಕನ್ ಕಬಾಬ್ ಕಬಾಬ್. ಚಿಕನ್ ತಂದೂರಿ ತಂದೂರಿ. ಚಿಕನ್ ಚಿಲ್ಲಿ ಚಿಲ್ಲಿ ಅವು ಮಾತ ಓಲ್ಡ್ ಆಯ್ಜಾವ್ ಚಿಕನ್ ಚಿಕನ್ ದಾಲ ಹೊಸದು ಬರ್ಪುಜಾ ಈ ಸರ್ತಿ ಹೊಸತ್ತು ಬೈದನ್ ಓ ಚಿಕನ್ ಗುನ್ನಿ ಅವು ಇರೇಗ ಬರಡವು ಬಕೆಂಚಿನ ಅವು ಸೀಕವು ಚಿಕನ್ ಐಟಮ್ ಯಾವ ಹಾ. ಕುರಿಟಿ ದಾದ ಬರ್ಪುಡು ಕುರಿಟಿ ರೆಸಿ ಬರ್ಪು ಎಂಚಿನ ಮರಲು ಬಾರ್ತಿರೊಂದು ಎಂಚ ರೋಮ ಕುರಿಗೆ ಎನ್ನೆ ರೆಸಿವರ್ ಮಟನ್ ಐಟಮ್ ಮಟನ್ ದಾದ ಬರ್ಪಣಿಗೆ ಎನ್ನೆ ಮಟನ್ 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 ಸುಕ್ಕ ಮಟನ್ ಸುಕ್ಕ. ಮಟನ್ ಸಾರು ಸಾರು. ಮಟನ್ ಗೀ ರೋಸ್ಟ್ ಗೀ ರೋಸ್ಟ್ ಮಟನ್ ಚಿಲ್ಲಿ ಮಟನ್ ಚಿಲ್ಲಿ ಈರ್ಗುಲ್ಲಿ ಬೇತೆ ಸ್ವೀಟ್ ಕೊಡ್ಚಾ ಬೊಕ್ಕ ಸ್ವೀಟ್ ದಾದ ಬರ್ಪುಡು ಓ ಸ್ವೀಟ್ ದಾದ ಬರ್ಪುಡು ಸ್ವೀಟ್ ಫುಲ್ ಪಿಜಿನ್ ಬರ್ಪು ಇದು ನೀರ ಸಾಗು ಬರ್ಪುನು ಸ್ವೀಟ್ ಜಾಸ್ತಿ ಇನ್ನ ಶುಗರ್ ಬರ್ಪುನು ಅವತ್ತು ಸ್ವೀಟ್ ಐಟಮ್ ಲಾಡು ಹೋಳಿಗೆ ಮೈಸೂರು ಪಾಕ್ ಜಾಂಗೀರಿ ಒಂದು ಜಾಂಗೀರಿ ಯಾರ ಮೇರೆ ಜಾಂಗೀರ್ ಅಕ್ಬರ್ ನಮ್ಮ ಅಗ್ಗಿ ಅಪಗಂಡ ಬೀರಬಲ್ಲಿ ಏರಿ ವೀರಬಾಲ ಈರ್ನ ಅಮ್ಮೆ ನೆಲ್ಲಿ ಕೊಟ್ಟಿದೆ ಬರೆ ಆತ ಬರೆ ಬರೆ ಬರೇಲಿ ಎಂಜ ಮರೆ ಈರ್ ನಮ್ಮೆ ನೆಲ್ಲಿಗುಡ್ಡದೆ ಜಪ್ಪಕ್ಕೆ ಮಜಪ್ಪ ನಿನ್ನ ಹಾಕದೆ ಏನು ಮಾರಿ ಈರ್ ನಮ್ಮೆರೆಗೆ ಹಾಕಿ ಎಕ್ಕಿರ ಅಮ್ಮೇರೆ ಹಾಕಿಂದೆ ಹಾಕಾಕು ಬರೇನಾಕ್ಲೆ ಪೆನ್ನುಡ್ ಹಾಕಿ ಆಡತಾ? ಈತ ಮಾತ ಐಟಮ್ ಇತ್ತನಲ್ಲ ಹಾ. ಪಪ್ಪಡ ಒಂಜಿ ಪನೋಡು ವಾ ಪ್ಲೀಸ್ ಪಪ್ಪಡ ಒಂಜಿ ಪನೋಡು ಈತ ಮಾಟ ಪಪ್ಪಡ ಪನೋಡು ಪಪ್ಪಡ ಮಾಡಡ ಒಬ್ಬಡ ಒಂದು ಬರೋಡಿಗೆ ನಿಮಿಷ. ಹಲೋ ಪಪ್ಪ ಅಯ್ಯ ವಸಂತನ ಪಪ್ಪ ತೀರ್ದೇರ್ಗೆ ಅಂಚೆ ಇಲ್ಲಾಗ ನಮ್ಮ ಕ್ಯಾಟ್ರಿಂಗ್ ವರ್ರೆ ಬತ್ತಿ ಅಂಚೆ ಮಾತ ಐಟಮ್ ಬಂದಾಯ್ಬೇಕಂಡಿ ಪಪ್ಪಡ ಒಂಜಿ ಮಾನೋಡು ಅಂಚೆ ಐರೇ ಮನ್ಯಾನ್ ಬರೋಡು ಪಪ್ಪ ಅಂದೆ ಬರೋಡು ತಪ್ಪಾರಲ್ಲಿ ಏನೇ ಫೋನ್ ಮಾಡ್ತೀನಿ ಪಪ್ಪಗ್ ಏನ ಪಪ್ಪಾಗ ಎನ್ನ ಪಪ್ಪಗ್ ಎತ್ತಿ ಸಾವಿಯ ಇರ್ನ ಈಯ ಬನ್ನಿ ಪಪ್ಪಡ ಮಾನೋಡು ಯಾನ ಹಪ್ಪಳ ಬನ್ನಿ ಹಪ್ಪಳ ಅಪ್ಪಳ ಬನ್ನಿ ಮಾರ ಅಪ್ಪಳ ಐನೂರು ರೂಪಾಯಿ, ಪಪ್ಪಡ ಅನ್ವನ್ನಿ ಐನೂರು ದಪ್ಪಳಿ ಪಾಟ್ ಅತಿ ಈರ್ ನಮ್ಮೆರೆ ಬೇಗ ಉಲೈಲೆಪ್ಪರತ ಹಾ. ಈತ್ ಮತ್ತ ಐಟಮ್ ಮಲ್ತದ ವೇಸ್ಟ್ ಮಲ್ತನ ಹಿಡ್ದು ಓಕಾ. ಒಂದೇ ಐಟಮ್ ಮಲ್ಪಲ್ಲೇತ ಓ ಪಲಾವ್ ಪಲಾವ್ ಎಂಚಿ ಕರ್ಮಾಗೆ ಪಲಾವ್ ಮಾತಿಯಲ್ಲ ಮಲ್ಪರೆ ಐಟ ಎಂಜಿನ್ ಉಂಟು ಪಲಾವ್ ಮಲ್ಪರ ಇಲ್ಲ ಯಾನಿ ಮಲ್ಪನ ಪಲಾವ್ ಪಲಾವ್ ಈರೆ ಮಲ್ಪರೆ ಗೊತ್ತುಂಡ ಬೊಕ ಮಲ್ಲ ಪಲಾವ್ ಮಲ್ಲ ಬಿರಿಯಾನಿ ನಿಗಲ್ಲ ಏರಂಗ ಮಲ್ಪರ ಗೊತ್ತು ಜೋಡು ಎಂಚ ಎಂಚ ತುಕ ಪಲಾವ್ ಸಿಂಪಲ್ ದುಲೆ ಎಂಚ ಪಲಾವ್ ಮಲ್ಪ ನೋಡಿ ಒಂಜಾತ್ ತರಕಾರಿ ರಾಶಿ ಬಾರ್ದು ñಕ್ಕ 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 ಕೊಚ್ಚಿದೆ ಕೊಚ್ಚಿದೆ. ಬೇಯ್ಪಾದ ಒಂಜಿ ಬಾರಿಟ್ಟು ದೀಪು ತರಕಾರಿನ ಬರಿ ಒಂಜಾತ್ ಬಾಸುಮತಿ ರೈಸಿನ ಬೇಯ್ಪಾದ ಒಂಜಿ ಬಾರಿಟ್ಟು ದೀಪು ಬರಿ ದೀಪ್ ಮನೆಗೆ ಎಣ್ಣೆ ಮೈತದೆ ದಿಕ್ಕೆಲ್ ದೀಪು ದಿಕ್ಕೆಲ್ ದೀಪ್ ಒಂತೆ ಬರ್ದು ಬುಡ್ದು ಕೈನ ನೀರು ಮುರ್ಕಾದು ಅವೆಂಜಿನ ಎಣ್ಣೆ ಬೆಚ್ಚಾನ್ ಎಣ್ಣೆ ಬೆಚ್ಚಾನ್. ಎಣ್ಣೆ ಬೆಚ್ಚಾಯ್ ಪೆಟ್ಟಿಗೆ ಬೇಯ್ಪಾದಿನ ತರಕಾರಿ ದೆತ್ತಾಯ್ತ ಮೇಲೆ ದಕ್ಕು ದಕ್ಕುನು ಆಯ್ತ ಬೇರಿಕೆ ಬಾಸುಮತಿ ರೈಸಿನ ದೆತ್ತ ದಕ್ಕು ದಕ್ಕುನು ಆಯ್ತ ಮೇಲಿಗೆ ಹಾ. ಒಂದು ಮಸಾಲ ಉಂಟ ಪಲಾವ್ದ ಮಸಾಲ ದೆತ್ತ ದಕ್ಕು ದೆತ್ತು ದಕ್ಕುನು ಸಮಾ ಮಿಕ್ಸ್ ಮಾಡ್ತದೆ ಮಿಕ್ಸ್ ಮಲ್ತದೆ ಕಡೇಕ್ ಒಂಜಿ ಪುಂಡಿ ಉಪ್ಪು ದೆತ್ತದ ಆಯ್ತ ಮೇಲೆ ದಕ್ಕು ಉಪ್ಪು ಜಾಸ್ತಿ ಅಂಡ ಉಪ್ಪು ಜಾಸಂಡ ಪಲಾವ್ ದೆತ್ತ ದಕ್ಕು ಒಕ್ಕೆಂಚಿನ ಉಪ್ಪು ಜಾಸಂಡ ಪಲಾವ್ ತಿಂದ್ರಪ್ಪನ ಸಾವಿರ್ನ ನೇ ಆಯ್ ಮಾಣಿಕ್ ಚಂದ್ ಮುನ್ನದು ಚಿಲ್ಲಿದ ಆರ್ಡರ್ ಕೊಡ್ದು ಬೋತಿ ಚಿಲ್ಲಿ ಮಲ್ಪ ನೀರಿ ಮಾಣಿ ಚಂದ ಅತ್ತ ಮಾರುತಿ ಅವ್ ಮಾಣಿಕ ಅತ್ತದ ಹೆವಿ ಫೋರ್ ಮಾಣಿಕ ಮಾಣಿಕ ಬಂತಿ ಆಯ್ ಮುನ್ನದು ಚಿಲ್ಲಿದ ಆರ್ಡರ್ ಕೊಡ್ತು ಬೋಲೆ ಯಾನ್ ಮುಲ್ ಗಿರ ಗಿಡ ಕಷ್ಟ ಮಾಡ ಪಾತೇರ್ನತ್ತ ಈ ಬೋದ್ ಮಲ್ಪಿನಿ ಯಾನ್ ಓ ಹೆಂಗ್ ಗೊತ್ತುಂಡ ಚಿಲ್ಲಿ ಯಾನ್ ಏನು ಅದ ಬಂತ ಅಂಚೆನೆ ಮಲ್ಪ ಫಸ್ಟ್ ಟೈಮ್ ಚಿಲ್ಲಿ ಮಲ್ಪೋಡ್ ಕಲ್ಪೋಡಿ ಏಪ ಕಲ್ಪಗ ಯಾನ್ ಮಲ್ಪಡ ಬಾವುಲೆ ಬೋ ಸರಿ ಅಪಗಂಡ ಯಾನ್ ಬಿದಾಡುವೆ ದೂರ ಬಿದ್ದಾಡ್ನಿ ಚಿಲ್ಲಿ ಮಲ್ಪರೆ ಈ ಶಬರಿಮಲೆಗೆ ಬಿದ್ದಾಡ್ಲೆ ಕಾಣುತ್ತೆ ಕಾರ್ ಬಾತ ಕಾರ್ವಾತನು ಭಯ ಭಕ್ತಿ ಇದ್ದದೆ ದಾದಾ ಪಾಪ ದಾನ? ಈ ಜನಕ್ಕೆ ಒಂಜೇ ಕಾರಿ ಕಾರ್ ಉಂಟು ಒಂಜಿ ಕಾರ್ ಬಿದ್ದಿದೆ ಮಾಡ್ಲುಂಡ ಹಾ ಚಿಲ್ಲಿ
ಚಿಲ್ಲಿ ಮಲ್ಪೆ ಬಾರಿ ಒಂಜಿ ಭಯ ಭಕ್ತಿ ಅಲ್ಲಿ ರೆಡಿಯಾ ರೆಡಿ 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 Ready ಕಚ್ಚ ಕಟ್ಟೊಂದುಲ್ಲೆ ಏಜ ಕಚ್ಚ ಕಟ್ಟೊಂದುಲ್ಲೆ ಯಾನಿಕ್ ಚಿಲ್ಲಿ ಮಲ್ಪರ ಬನ್ನಿ ತಾರೆ ಮಿತ್ತಾರತ್ತು ಕಚ್ಚ ನೀನ್ ತಿಗಲೇ ಕಟ್ಟುನ ಚಿಲ್ಲಿ ಮಲ್ಪನಾಗ ರೆಡಿ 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 ಆತ ಅಲ್ಪ ಕ್ಯಾಪ್ಸಿಕಮ್ ಬೊಕ್ಕ ಟೊಮೆಟೊ ನೀರುಳ್ಳಿ ಮತ್ತೆ ಸಣ್ಣ ಮೂರ್ದಿತ್ತೆ ತೂತ ಉಂಡತ ಅಲ್ಪ ಉಂಡು ರೆಡಿ ಉಂಡು ದಕ್ ದಕ್ಕೊಡ ದಕ್ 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 ದಕ್ಕೆ ದಕ್ಕೇನಾ ಅಲ್ಪ ಚಿಲ್ಲಿದ ಪೌಡ್ರ್ ಇಜ್ಜ ಬರೀಟ್ ಅಂದೆ ಆಯ್ತ ಮೇಲೆ ದಕ್ಕ ದಕ್ಕೊಡ ದಕ್ಕೇನಾ ದಕ್ಕೆ ಆಡ ಚಿಲ್ಲಿದ ಸಾಸ್ ಉಂಡದಲ್ಲ ಬರೀಟ್ ಅಲ್ಪ ಅಂದೆ ದಕ್ ದಕ್ ದಕ್ಕೆ ದಕ್ಕೇನಾ ಹಾ ಕೋರಿ ಎತ್ತುಂಡದೆ ಅಲ್ಪ ಕೋರಿ ಒಂಜಿ ಹಾಜರಿಗಿಲ್ಲ ಉಂಡು ಆಜರ ಕೀಲ ಕೋರಿ ಆಯ್ತ ಮಿತ್ತ ದಕ್ಕಿ ದಕ್ಕುನ ದಕ್ಕದೆ ದಕ್ ದಕ್ಕೆ ಚಿಲ್ಲಿ ರೆಡಿ ಚಿಲ್ಲಿ ರೆಡಿ ಸಿಂಪಲ್ ಚಿಲ್ಲಿ ಮಲ್ಪರದಲ್ಲ ಬಂಗ ಅಣ್ಣ ಕಮ್ಮಿನ ಬರೊಂದಿದ್ದಲ್ಲ ಅಮ್ಮೇನವ್ರ ಪೂಜೆ ಓ ದೇವೇರೆ ಹಾ ಇಂದದಿ ಓ ಅಲ್ಪ ಬರೀ ಇಟ್ಟು ಡಬ್ಬೆ ಗರಂ ಮಸಾಲೆ ಪೊಡಿ ಉಂಡದಲ್ಲ ಅಲ್ಪ ಅಂದ್ ಕೆಂಪುದ ಹಾ ಉಂಡತ ಹಾ ಅವ ಆತ ದಕ್ಕದಾತ ದಕ್ಕುನ ಆಯ್ತ ಮಿತ್ ದಕ್ಕವರ ದಕ್ಕೆ ಕಮ್ಮಿನ ಕೊಟ್ಟು ಸುರಾಂಡ್ ಚಿಲ್ಲಿ ರೆಡಿ ಚಿಲ್ಲಿ ಟೇಸ್ಟ್ ಬಂದಾರ ಇದೇ ಒಂಜಿ ತಿನ್ನಲಿ ಚಿಲ್ಲಿ ತಿನ್ನದೆ ವಾಕಾಲನೆ ಮಾರಿ ನಸಿ ಬಿಡಿ ಇಲ್ಲಿಯೇ ಬೈದೆ ಕರ್ಮಾಗ ಚಿಲ್ಲಿ ತಿಂದು ಬೋದು ಇಂದೇ ಈ ರವೆಂದ ಅಕ್ಕಿ ಉನ್ನೆಂದ ಅಕ್ಕಿ ಬಂದು ಪಿದಾಡ್ ಗುಳ್ಳುದು ಪಾಣದು ಉಳಾಯ್ ಬೋದು ಉಡದಿನ ಪಿದಾಯ್ತ ಅಂದ ಅಕ್ಕಿ ಸೈಟ್ ಬೋತ್ನಲ್ಲಿ ಯಾನ್ ಮೂಗಳು ಡೈರೆಕ್ಷನ್ ಬರೋಂತ ಉದಕ್ಕು ಉಂದು ದಕ್ಕಂದು ಅಂದು ಯಾನ್ ದಕ್ಕರ ಹೋಯ್ತು ಕೈ ಬಣಲೆ ದಕ್ಕರ ಬಂತಿ ಅಂದ ಅಲ್ದದ ಮಲ್ದಾಲು ಮೂಲ್ ದಕ್ಕದ್ ಮೇಯ್ಕ್ ಹೋಯ್ಕ್ ನೆಲ ಇಡೀ ಮಂಡಲ ಬುಡ್ಪ ಇಲ್ಲ ಕಾತು ಮಾರೆ ಮರ್ಲು ಗಾಟೊಂದು ನೇ ಕೋರಿ ದಕ್ಕದಿಜ್ಜಿ ಕೋರಿ ಕೋರಿ ನೆಲಕ್ಕೆ ದಕ್ಕದಿಜ್ಜಿ ಒಂಜು ಲಾಯ್ಕ್ ಆತ ಮಂಡೆ ಕಚ್ಚಿ ಅಲ್ಲಿಗೆ ಇತ್ತೆ ಕುದುರೆಗೆ. ಮಾರೆ ಕೋರಿ ನೆಲಕ್ಕೆ ದಕ್ಕದಿಜ್ಜಿ ಕೋರಿ ದಾದ ಅಂತ ಕೋರಿ ನಾಯಿಗೆ ದಕ್ಕಿ ಐದು ನಿಕ್ಕೆ ನೆಲಕ್ಕೆ ದಕ್ಕದೊಲ್ಲೆ ದಕ್ಕದಣ್ಣಲ್ಲ ಮಲ್ದೊಲಿಯ ಮಾರಿ ಸೈಟ್ ಓದ್ತಾಳೆ ಮತ್ತೆ ಉಲೇ ಬೋದಿ ಫಸ್ಟ್ ಟೈಮ್ ಆತೆ ಉಲೇ ನೇ ಎಷ್ಟನ ಹೊಸ ಪಿಕ್ಚರ್ ಬೈತೀನಿ ನಮ್ಮ ಪೋಯಿ ಓ ಪಿಕ್ಚರು KMF KMF ತೊಟ್ಟೆ ಬೈದಿನಿ ಪೇರ್ದ KGF ಅವ್ KGF ಮಾರಿ ಪದೆ ಉಲೇ ಬೋದಿ ಸಾಯ್ತು ಓದ್ತಾಳೆ ಉಡದಿ ಒಂಜಿ ಆತ ಆಸೆ ಪುರ ಒಂಜಿ ಪಿಕ್ಚರ್ಲೆ ತೋರಾಪ್ಜಿರಗಿ ಬಚ್ಚಪ್ಪ ಇಂಚನೆ ಪಿಕ್ಚರ್ ಐತ ಅಂಬರ ಪ್ರಾಣ್ಪೋಲ್ ಹಾ. ಎಂಕ್ಲ KGF 4 ಉಂಡು ಯಾನ್ಲ ಬಾರಿ ಮಲ್ಲ ಫ್ಯಾನ್ ಯಶ್ನ ಹಾ ಹಾ ಅಂಡ ಯಾನ್ಲ ಮಗಲ ಪಿಕ್ಚರ್ ದೊಪ್ಪಿನ ಸೀದಾ ಅರ್ಪಿನ್ ಇತ್ತ ಈರ್ಲ ಮಗಲ ಪಿಕ್ಚರ್ ಹೋಗ್ ಬುಡದಿ ಇಲ್ಲಡು ಓರ್ತೇನಾ ಹಾಲು ವರ್ತಿ ಇಲ್ಲ ಈಡಾದ ಎನ್ನು ಹಾ ಹಾ ಅದಾಲ ಬಂದ ಈರ್ಲ ಬುಡದಿ ಮಗಲ ಪಿಕ್ಚರ್ ಹೋಗ್ನು ಬುಡದಿ ತಲೆ ಇಲ್ಲ ಓರ್ತೇನೆ ಓಕೆ ನಾವು ಬಂಡ ಎರಡು ಟಿಕೆಟ್ ಅದೇ ಇನ್ನು ಮಾರೆ ಯಾನ್ಲ ಮಗಲ ಬೋಪಿನ್ ಬುಡೇದು ವರ್ತಿ ಇಲ್ಲ ಆತಿ ಮಗದಾಲ ಅಂದಾಜ ಜನಕ್ಕೆ ಅನ್ನದ ಬುಡ್ಪಾದ ಬನೋಡು ಸರಿ ತುಲ ಹಾ. ಒಂದ್ ಯಾನ್ ಒಂದೇನ ಬುಡೇದಿ ಒಂದೇನ ಮಗಲ್ ಯಾನ್ಲ ಎನ್ನ ಮಗಲ ಪಿಕ್ಚರ್ ಬೋಯ ಇಲ್ಲ ಅಡಿಯೇರುವರಿನ್ ಪಾನ ಇಲ್ಲ ಅಡಿರ ಬುಡದಿ ಹಾಕಿಂದಾಗಿ ಬೂಜಿ ಕಾಸ್ತಾಯ ಯಾನ್ಲ ಎನ್ನ ಮಗಲ ಪಿಕ್ಚರ್ ಬೋದಿ ಪುನ ಪೊರ್ತುದು ಇಲ್ಲಾಗ ಬರ್ತದೆ ಎನ್ನ ಪುಡಿಯದಿನ ಮುಟ್ಟು ಅನ್ನಪ್ಪೆ ಏರ್ತ ಅಹಂಕಾರ ಮಗ ನಿಕ್ ನಮ್ಗೊಂದು ಮಂಡೆ ಪೋಯ್ನಿ ಕಲ್ಮ ಸುನಿಲೇರೆ ಇದೆ ಬಲ್ಲೆ ಇತ್ತನ್ನ ಜಾಂಡು ಎಂಜ ಇದ್ದದುಲೆ ಉಂದಿಯಾನು ಉಂದೆನ್ನ ಬುಡೇದಿ ಉಂದೆನ್ನ ಮಗೆ ಇತ್ತೆ ಯಾನ್ಲ ಎನ್ನ ಮಗೆಲ್ಲ ಊರ್ದ ಜಾತ್ರೆ ಪೋಯಡ ಇಲ್ಲ ಅಡಿಯರು ಓರಿನ ಪಲ್ಲೆಗೆ ಹೆಂಗತ್ತ ಜಾ ಪಿರದಾಯಿಗೆ ಹಾಕಿನಿ ಬುಡೇದಿನ ನೋಡ್ತೀನಿ ಇಲ್ಲ ಆಡ್ಬಿಡ್ತು ನಿಕಲ ಸಾವದ ಜಾತ್ರೆ ನಾನು ಓಕೆ ಸೊ ವಿನು ತೆಲಿಕೆದ ತೆನಾಲಿ ಬಾರಿ ಶೋಕದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಜೋರಾಯಿನ ಒಂಜಿ ಚಪ್ಪಾಳೆ ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಫಾರ್ ವಿನು ತೆಲಿಕೆದ ತೆನಾಲಿ ಇದು ಸುನಿಲ್ ಅಣ್ಣ ಇದು ಕ್ಯಾಟ್ರಿಂಗ್ ದೊಟ್ಟಿಗೆ ಒಂಚೂರು ನಮ್ಮ ಫಿಲ್ಮ್ದ ಪ್ರಮೋಷನ್ ಲಾಂಡ್ ಡೈರೆಕ್ಟರ್ನ ಗುರ್ತ ಮಾತ್ರ ತಿಕ್ಕುಜಿ ಅಂದವೆ ಸೊ ಗೋಲ್ಮಾಲ್ ಫಿಲ್ಮ್ದ ಪ್ರಮೋಷನ್ ಲಾಂಡ್ ಪಿರ ತಿರ್ಗಲಿ ಅವರ ಗೋಲ್ಮಾಲ್ ಬರೆತನ ಅಂದ್ ಗೋಲ್ಮಾಲ್ ಹೊಸ ತುಳು ಸಿನಿಮಾ ಬರ್ಪುಂಡನ ಬಾರಿ ಶೋಕದೊಂಜಿ ಮೋಷನ್ ಪೋಸ್ಟರ್ ಬಿಡ್ತೇರು ಗೋಲ್ಮಾಲ್ದ ಟೀಮ್ ದಕ್ಕಲು ಸೊ ಸುನಿಲ್ ಅನ್ನಲ ಐಟ್ ಕ್ಯಾರೆಕ್ಟರ್ ಪ್ಲೇ ಮಾಡಿದ್ರೆ ಡೈರೆಕ್ಟರ್ ಉಲ್ಲೇರು ನಮ್ಮ ರ್ಯಾಮ್ ಉಲ್ಲೇರು ಅಂಚ ಓಕೆ ಸೊ ವೆಲ್ ನಮ್ಮ ರಮಾ BC ರೋಡ್ ಮಾಸ್ಟರ್ ಡಕೇನ್ಗ ಸೊ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಆರ್ ಏತ್ ತೆಲ್ತೇರನ್ ಬಂದಾರ ಡಕೇನ್ಗ ಮಾಸ್ಟ್ರೆ ಸುನೀಲ್ ನೆಲ್ಲಿಗುಡ್ಡೆ ಅರ್ನ ಟೀಮ್ ಪನ್ನೆಡ್ದು ಬೊಕ್ಕ ಬೇತದಲ್ಲ ಪನ್ರೆಗೆ ದಾಲೇಜಿ ಬಂಡ ಆತ ಬಂಜರ ತೆಲಿಕೆ ಐಟ್ ಸೃಷ್ಟಿಯ ಒಂದೇ ಒಪ್ಪುಂಡು ಅಂಚೆನೆ ಕುದರ್ದಿದ್ದಾರೆ ಗೋಲ್ಮಾಲ್ ನಿಜವಾದಲ್ಲ ಗೋಲ್ಮಾಲೆ ಕ್ಯಾಟ್ರಿಂಗ್ಗೆ ಗೋಲ್ಮಾಲ್ ಆತನವು ಅಣ್ಣ ಮೂಜಿ ಜನತ ಅಭಿನಯ ಎಲ್ಲ ಸೂಪರ್ ಸೂಪರ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಸೊ ಮಾಸ್ಟರ್ಗೆಲ್ಲ ಬಾರಿ ಖುಷಿ ಆಡ್ ಅಂಚ ಅದು ನಮ್ಮ ನನ್ನ ಲಾಯರ್ ಡಕೇನ್ಗ ಶಶಿ ಸರ್ ಡಕೇನ್ಗ ಸರ್ ಪನ್ಲೆ ಸರ್ ಇನಿ ರಿಯಲ್ ಸುನಿಲ್ ಒಂಜಿ ಟಚ್ ಬರ್ತದೆ ನೆಗ್ಲಿಗೆ ವಾವ್ ಸೂಪರ್ ಅದನ್ನು ಸೂಪರ್ ಥ್ಯಾಂಕ್ ಯು ಸರ್ ಮೂರು ಜನ ಆರ್ಟಿಸ್ಟ್ನಾಗಲ್ಲ ಮಾಸ್ಟರ್ ಪಂಡಾಗಲ್ಲ ಮೂರು ಜನ ಆರ್ಟಿಸ್ಟ್ನಾಗಲ್ಲ ಈಕ್ವಲ್ ಇಂಪಾರ್ಟೆನ್ಸ್ ಕೊಡ್ದು ಪ್ರತಿ ಒಂಜಿ ಲೈನ್ ಇಡ್ಲ ನಿಗ್ಲ ಎಡ್ಡೆ ಪಂಚ್ ಕೊಡ್ತಾರೆ ಒಕ್ಕ ಕ್ಯಾಟ್ರಿಂಗ್ ಸಬ್ಜೆಕ್ಟ್ ಉಂಡದು ಐಟ್ ಬೋಡಾಯಿನತ್ತು ಪಂಚ್ ತಿಕ್ಕುಡು ಅವನು ಪೂರೆಲ್ಲ ನಿಗ್ಲು ಕರೆಕ್ಟ್ ಯುಟಿಲೈಸ್ ಮಾಡ್ತಂದಾರೆ
ಇನ್ನು ಪುದರಿಂಚ ವಸಂತ್ ಮುನಿಯಾಲ್ ವಸಂತ್ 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 ಮುನಿಯಾಲ್ ನೋಡುತ್ತಾರೆ ರಮಣನ್ ನಾಯಕ್ ಜೋಡ್ ರಸ್ತೆ ಓಕೆ ಆರ್ನ ಪ್ರತಿ ಒಂಜಿಂದ ಇಟ್ಲ ಬೆತ್ತ ಬೆತ್ತ ಗೆಟಪ್ ಉಪ್ಪುಂಡು ಬಾರಿ ನ್ಯಾಚುರಲ್ ಅದು ಮಲ್ತಾರೆ ಮಸ್ತ್ ಎಡ್ಡೆ ಪಂಚ್ ತಿಕ್ಕೊಂಡು ಬೊಕ್ಕ ಇನ್ನು ಟೈಮ್ ಬಾರಿ ನಿಖಲ್ ಮೇಂಟೈನ್ ಮಲ್ತಾರೆ ಪಂಚಿಗೆ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊಡ್ತಾರೆ ನಿಖಲ್ನ ನಿಜವಾಯಿನ ಪ್ರತಿಭೆನು ಇನ್ನು ತೋಜ್ಪಾಯರು ನಿಖಲು ನನ್ನ ಗೊತ್ತು ಜಂಕ್ ನನ್ನ ನಿಖಲ್ನ ನನ್ನಲಾತ್ ಮಿತ್ತು ಬೋಪನಂಚಿನ ಅವಕಾಶ ಉಂಡು ಆಲ್ ದಿ ಬೆಸ್ಟ್ ಸೂಪರ್ ಸೂಪರ್ ಓಕೆ ಥ್ಯಾಂಕ್ ಯು ಶಶಾನ ಸೊ ವೆಲ್ ಸುನಿಲ್ ಅನ್ನ ಏಪಲ ಪನೊಂದು ಪೇರು ಶಾ ಒಂಜಿ 15 ಮಿನಿಟ್ಸ್ ತೆಲಿಪವನ್ ಮನ ನಿಜವಾದ ಬಾರಿ ಮಲ್ಲ ಕುಲ್ಲು ಜೇಪಲ ಅಂತ ಬಂದ ಒಂಚೂರು ಜಾಸ್ತಿ ಟೈಮ್ ಇತ್ರ ನನ್ನ ಆತ ತೆಲಿಪವಲಿನ್ ಬಂದ ಸೊ ಇನ್ನು ದಾದನ ಸುನಿಲ್ ಅನ್ನೆ 15 ನಿಮಿಷ ಗಂಟೆ ಬಾರ್ದು ಜಬರ್ದಸ್ತ್ ನಮ್ಮ ಕಾನ್ಸೆಪ್ಟ್ ಜಾಸ್ತಿ 20 ನಿಮಿಷದ ನೆಪ್ಪಿನಿ ಅಂಚ ಅದು ಅವು ಸ್ಲೋ ಪಾತಂ ಬೋರ್ ಹಾಪುಂಡು ಇತ್ತೆ ಎಕ್ಕೋ ಮತ್ತೆ ಎತ್ತಂಡ ಅಲ್ಪ ಸ್ಲೋ ಪಾತಂ ಬೋರ್ ಹಾಪುಂಡು ಐಕೆ ಎಂಕ್ಲು ಜಾಸ್ತಿ 20 ನಿಮಿಷ ಮಲ್ಪುದಾನ ಅಣ್ಣ 15 ನಿಮಿಷ ಬಂಗಾನೆ ಎಂಗ್ಲು ಆ ಸ್ಕ್ರಿಪ್ಟ್ ಇತ್ತ 15 ನಿಮಿಷ ಬರೆದು ಅವು 27 ನಿಮಿಷ ಕಟ್ ಆದು ಬತ್ತಿನಿತೆ ಈತ್ ಬರ್ತು ಬತ್ತುಂತದು ಅಂಚ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇತ್ತೆ ಸೀರಿಯಸ್ ಕ್ವಶನ್ ಸುನಿಲ್ ಅನ್ನ ಇರೆಗ್ ಸೊ ಇತ್ತೆ ಮೇರೇನ ರಮಾನಂದೇರೇನ ಏಸ ಕಟ್ಟವನು ಈರಾ ತಾರೇನ ಏಸ ಕಟ್ಟವನು ಇಂಚ ಪ್ರತಿ ಒಂಜೆಟ್ಲ ಒಂಜೊಂಜಿ ಅರ್ನ ಕ್ಯಾರೆಕ್ಟರ್ ಉಪ್ಪು ನಂಚ ಸುರು ಕರಡಕ್ಕೇನು ಇರೆಗ್ ಗಡ್ಡ ಮೀಸೆ ದೆಪ್ಪ ರಾಪುಣ ಆ ದೆಪ್ಪ ರಾಪುಣ ಬಂದಂಗೆ ಲೇಡಿ ಬಾಡ್ಲೆ ಬಂದು ಬಿಡಿಪಿ ನಡೆಗಾಣ ಸೊ ಮೆರೆಗಿತ್ತನದ ಲೇಡಿ ಪಾಡ್ ಒಂಜಿ ಆಪ್ಷನ್ ದೆತ್ತದ ಅರೆ ಪಾಡಿದ ಆಪುಂಡು ಎಂಚಲ ಜನಗಳು ಚೇಂಜ್ಗೆ ವರದಂಚ ಏನಾರ್ದು ಮಾತ್ರ ಆಪುಜಿ ಜಾನವರ ಪಾರ್ದು ನಾಚಿ ಕೆಟ್ಟದೆ ಈರ್ ಪಾರ್ದು ನಾಚಿ ಕೆಟ್ಟ ಓಕೆ ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಪನ್ಲೆ ಸರ್ ಈಗ ಪಲಾವ್ ಎಂಚ ಮನ್ಪುಣದು ಗೊತ್ತಾನ ಮಕ್ಳಿಗೆ ಪಲಾವ್ ಮಾಡೋದು ಹಾಗೆ ಅಂದ್ರೆ ಚಿಲ್ಲಿ ಮಾತ್ರ ಹಾಗೆಲ್ಲ ಆಯ್ತಾ ನೀವು ಮಾಡ್ಲಿಕ್ಕೆ ಹೋಗ್ಬಿಟ್ಟಿದ್ದು ಚಿಲ್ಲಿ ನಿಕ್ಲು ಪಣ್ಲಕ್ಕೆ ಅಂತ ನೋಡೋ ದಾದಾವು ಸೊ ಬಾರೆಡ್ಡೆ ಕಾನ್ಸೆಪ್ಟ್ ಏನು ಶಶಿ ಪಣ್ಲಕ್ಕೆ ಸುನಿಲ್ ಆ್ಯಕ್ಚುಲಿ ಇಂಚ ಪಿದೆ ಇಂಚ ತಿಕ್ಕನಾಗಲ್ಲ ನೀವು ಕಾಮಿಡಿ ಪಾತಿರನೆ ಕಾಮಿಡಿ ಸೊ ಅಂಚನೆ ಆಂಡ್ ಇಂಕ ಸ್ಟೇಜ್ ಆ್ಯಸ್ ಯೂಶ್ವಲ್ ಸುನಿಲ್ ನೆಲ್ಲಿಗುಡ್ಡೆ ಎಂಚತ್ತಿರ ಅಂಚನೆ ಇದು ಆಂಡ್ ಟೋಟಲ್ ಕಾನ್ಸೆಪ್ಟ್ ಒಂಜಿ ಕ್ಯಾಟ್ರಿಂಗ್ ದ ಕಾನ್ಸೆಪ್ಟ್ ಅನ್ಪತ್ತೊಂದು ಐಟಿ ಏತು ಕಾಮಿಡಿ ದೆಪ್ಪರೆ ಆಪುನು ಒಂಜೊಂಜಿ ಮಸಾಲೆ ಪಾಡ್ಲೆಕ್ಕನೆ ಅಲ್ಪ ಐತೆ ಅಂಚೆ ಟೇಸ್ಟ್ ಬರೋದು ಕೂಡ ಅದೇ ರೀತಿ ಐಕ್ ತಕ್ಕ ಒಂಜಿ ಕಾಮಿಡಿ ಕೊರೊಂದು ಪೋಯ್ರಿ ಎಡ್ಡೆ ಆಯ್ತು ಸೂಪರ್ ಪರ್ಫಾರ್ಮೆನ್ಸ್ ಆಲ್ ದಿ ಬೆಸ್ಟ್ ಓಕೆ ಸರ್ ಹೆಂಗ್ ಗೊತ್ತಿದ್ದಿಲ್ಲಕ ಮುನಿಯಾಲಿನಿ ಮಸ್ತ್ ಇನ್ವಾಲ್ವ್ಮೆಂಟ್ ಇತ್ತು ಭಾರಿ ಚಲಕ್ ಪುಲಾವ್ ಮಲ್ಪನ ಪಣ್ಣೆ ಸ್ಟೈಲ್ ಇಡು ಯಾನ್ ನಿನ್ನೆ ಸುನಿಲ್ ದಲ್ಲ ಕೌಂಟರ್ ಹಾಕೋರ ನನ್ನ ಪುಲಾವ್ ಮಲ್ಪರ ಈರೆ ಬಲೆ ಎಂಕ್ಲಿಗೆ ಸೂಪರ್ ಅದು ಥ್ಯಾಂಕ್ ಯು ಇಂಕ ಅವು ಚಿಲ್ಲಿ ಬಣ್ಣ ನೆನೆಪಾಂಡ್ ಯಾರಿತ ಚಿಲ್ಲಿ ದಕ್ಕೊಂದಿತ್ತಾರತ ಚಿಲ್ಲಿ ದಕ್ಕೊಂದ ಯಾನ್ನೆಂತೆ ಒಲ್ಲ ತಾರ್ದಟ್ಟೆ ದಕ್ಕದೇರಿ ಅಂತ ಬಂದು ಇಲ್ಲದ ನೆಲಕ್ಕೆ ದಕ್ಕಿ ನೇಟ್ ಒಂಚೂರು ರೀಯೂಸ್ ಮಲ್ಪೋಲಿ ಅವು ನಿಜವಾದ ಓಕೆ ಸೊ ದಟ್ ವಾಸ್ ಮಸ್ತ್ ಖುಷಿ ಆಮನ ಕೆಲವು ಪಾಯಿಂಟ್ಸ್ ಬಂದ ಪೆಜ್ಜಿದ್ ಬಂದಾಗ ಇಟ್ ವಾಸ್ ರಿಯಲಿ ಅ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಸೊ ಇತ್ತೆ ಆಸ್ ಯೂಶುವಲ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಸೊ ಅದಕ್ಕೋಸ್ಕರ ಯಾನ್ ಗೆಸ್ಟ್ ನಾಕ್ಲೇನ್ ಮಿತ್ತಲೆಪ್ಪು ಸೊ ಸುರುಕಾದ ನಮ್ಮೊಟ್ಟಿಗೆ ದಯಾನಂದ್ ಕಟೀಲುಲ್ಲೇರು ಸೊ ವೈಸ್ ಪ್ರಿನ್ಸಿಪಲ್ ಶಾರದಾ ವಿದ್ಯಾಲಯ ಕೊಡಿಯಲ್ ಬೈಲ್ ಪ್ಲೀಸ್ ದಯಮಾಲ್ ವೇದಿಕೆದ ಮಿತ್ತು ಬರಡು ಆ್ಯಂಡ್ ಅಂಚನೆ ಸುಷ್ಮಾ ದಿನಾಕರ್ ಪ್ರಿನ್ಸಿಪಲ್ ಶಾರದಾ ವಿದ್ಯಾನಿಕೇತನ ರೆಸಿಡೆನ್ಷಿಯಲ್ ಸ್ಕೂಲ್ ದಯಮಾಲ್ ವೇದಿಕೆದ ಮಿತ್ತು ಬರಡು ಒಂದು ವಿನಂತಿ ಮಾಡ್ತಾರೆ ಜೋರಾಯಿನ ಚಪ್ಪಾಳೆ ಫಾರ್ ಬೋತ್ ದ ಪೀಪಲ್ ಸೊ ಸುಚಿತ್ರಾ ಆ್ಯಂಡ್ ಪ್ರಭತ್ ಸೀಸನ್ ಅವಾರ್ಡ್ ಮಾತೆರೆಗ್ಲ ಟಿಕೆಟ್ಸ್ ಆ್ಯಂಡ್ ಶಾರದಾ ಆಯುರ್ವೇದಿಕ್ ಹಾಸ್ಪಿಟಲ್ ಆರೋಗ್ಯ ಕಾರ್ಡ್ ಕೊರೋದುಲ್ಲೇರು ನಮ್ಮ Yes, thank you so much. Shushma Dinakar, Principal, so Sharada Vidya Niketana Residential School. ಏಪಲಂಕ್ಲಿ ಶೋನು ಟಿವಿ ಟು ಅಂತಲ್ಲ ಅಂಡ್ ಇನ್ನಿ ಲೈವ್ ಆದ ಅಕ್ಕನೊಟ್ಟಿಗೆ ಉಂತು ನಂಚಿನ ಚಾನ್ಸ್ ತಿಕ್ಕಿನಕ್ಕೆ ಬಹಳ ಖುಷಿ ಆವೊಂದುಂಡು ಅಂಚನೆ ಮಸ್ತ್ ತೆಲಿಪಾಯರು ಎಂಗಲ್ ತೆಲ್ಪುನನೇ ಮರತು ಪೋಪು ನಂಚಿನ ಈ ಸಿಚುವೇಶನ್ ಭಾರಿ ಖುಷಿ ಅಣ್ಣಿಕ್ನೊಟ್ಟಿಗೆ ಕುಲ್ಲು ತೆಲ್ಪು ನಂಚಿನ ವೆರಿ ಗುಡ್ ಆ್ಯಂಡ್ ಹ್ಯಾವ್ ಬೆಸ್ಟ್ ಫ್ಯೂಚರ್ Thank you so much, ma'am. Sir, Dayanand sir. ಮಾತೆರೆಗ್ಲ ಸೊಲ್ಮೆಲು ಇನಿ ಶಾರದಾ ವಿದ್ಯಾನಿಕೇತನದ ಜೋಕುಲು ಬಂಡ ಈ ಜೋಕುಲಿಗೆ ಮೂಲು ಕ್ಯಾಂಪಸ್ ರೆಸಿಡೆನ್ಷಿಯಲ್ ಸ್ಕೂಲ್ ಬಂಡ ವಸತಿ ಶಾಲೆ ಕಾಂಡೆ 5 ಗಂಟೆಗೆ ಸೆಷನ್ ಶುರುವಾಂಡ ರಾತ್ರಿ 10 ಗಂಟೆ ಮುಟ್ಟುಗ ಮೊದಲ ಪ್ರಿನ್ಸಿಪಲ್ ಸೆಷನ್ ಪಡೆದು ಪೇರು ಅಂಡ ಇನಿ ಮುಖ್ಯವಾದ ಆಲ್ ದಿ ಸ್ಟೂಡೆಂಟ್ಸ್ ಎಂಜಾಯಿಂಗ್ ದ ಕಾಮಿಡಿ ಶೋ ಫ್ರಮ್ ದ CPL ಸೊ ತುಳು ಭಾಷದ ಆ ಒಂಜಿ ಬುಳೆಚಿಲಿಗೆ CPL ಒಂಜಿ V4ದ ಈ ಕಾರ್ಯಕ್ರಮ ಇನ್ನು ತುಳುನಾಡದ ಮಾತುಕೊಳ್ಳ ಅಂಚನೆ ಆ ಬೇತೆ ಕಡೆಟ್ ಆ ಯೂಟ್ಯೂಬ್ಡು ಆಕಲ್ನ ವಿದೇಶಡ್ಲ ಆ ಕಾರ್ಯಕ್ರಮನು ನಮ್ಮ ತುಳುವೆರು ಮಾತಲ್ಲ ತೂಪೇರು ಆ ಒಂಜಿ ಟೀಮ್ ಉಂಡು ಲಕ್ಷ್ಮಣ್ ಕುಂದರಾಜ್ ಅಂಚನ ರಾಮದಾಸ್ ಶಶಿರಾಜ್ ಮಾತಾಡ್ಲ ಒಂಜಿ ಟೀಮ್ ವರ್ಕ್ ರಿಯಲಿ ಸ್ಪೀಕ್ಸ್ ಆಕಲ್ನ ಶಾರದಾ ವಿದ್ಯಾಲಯ ಕರಿನ ವರ್ಷ ನೆತ್ತ ಫೈನಲ್ ಶೋ ಆದತ್ತನು
ಪೂರ ಇಡೀ ಗ್ರೌಂಡ್ ಫುಲ್ ಆದತ್ತಂಡು ಫ್ರೀ ತೆಲಿಕೆ ಓವೇ ಕಾಸು ಕೊರಂದೆ ಫ್ರೀ ಆದ ಈ ಒಂಜಿ ಶೋನ್ ಮಲ್ತೊಂದುಲ್ಲೇರ್. ಸೊ ಐ ವಿಶ್ ಮಾತ್ರೆಗ್ಲ ಮುಕ್ಕರ ಸೊಲ್ಮ ಸಂದಾಯ ಮಂತದ್ದು ಟೀಮುಗ್ಲ ಸೊಲ್ಮ ಸಂದಾಯ ಮಂತಂದುಲೆ. ವಿಶ್ ಯು ಆಲ್ ದಿ ಬೆಸ್ಟ್, ಗುಡ್ ಲಕ್. Thank you so much, Dayanand Katil, and thank you so much, Shushma Dinakar. Thank you. And thank you so much, Vinu Telikedathenari. Thank you. Thank you, Lakshman sir. Thank you.